ನಮಸ್ಕಾರ ಬಂಧುಗಳೇ, ಯಾನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ಎನ್ನೊಟ್ಟಿಗೆಲ್ಲಿರುತ್ತೆ ದುಬೈ ಲೋಕು ಸರಿಸುಮಾರು 20,000 ಮಿತ್ತು ಫ್ಯಾನ್ ಫಾಲೋವರ್ಸ್ ಉಪ್ಪನಂಚಿನ ಒಂಚಿ ಎನ್ನ ಮೋಕ್ಯದ ಆತ್ಮೀಯರಾಯನಂಚಿನ ದುಬೈ ಲೋಕು ನಮಸ್ಕಾರ. ನಮಸ್ಕಾರ ಸರ್. ನಮಸ್ಕಾರ. ಇತ್ತೆಂಕುಲು ನಮ್ಮ ಊರುಡು ಮಸ್ತ್ ಪುಗರ್ತೆ ಪಡೆನಂಚಿನ ತುಳುನಾಡದ ನಂಬರ್ 1 ಜೋಡಿಯಿಂದೇ ಪಂದು ದೇಶ ವಿದೇಶುಡು ತನ್ನ ಪುದರ್ನ ಗೆತೊಂದಂಚಿನ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ಅಂಚಿನಿ ವಾಲ್ಟರ್ ನಂದಲಿಕೆ ಒಂದು ಒಟ್ಟು ಸೇರಿದಂಚಿನ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮದ ಒಂದು ರೂವಾರಿ ಆಯ್ನಂಚಿನ ಶ್ರೀಯುತ ವಾಲ್ಟರ್ ನಂದಲಿಕೆ ಇನ್ನು ದುಬೈ ಉಳ್ಳೇರು ನಂಕಾರ ತಿಕ್ಕೊಂದುಲ್ಲೇರು ಇತ್ತೆಂಗುಲು ಜಸ್ಟ್ ಪೋಂದುಲ್ಲ ಅಂಚಾದುಪ್ರಗ ವಾಲ್ಟರ್ ನಂದಲಿಕೆ ಎಂಗುಲು ಪಾತಿರುವ ಆಯ್ತಲ್ಲ ನಿಕ್ಲಿಗೆ ಸಂಪೂರ್ಣ ಚಿತ್ರಣ ವಿಡಿಯೋ ನಿಖಲ ಮುಂದೆ ಬರಂದುಪ್ಪಡು ಅಂಚನೆ ಮುಂದೆ ಬರ್ಪಿನ 22 ಮಗು ನಮ್ಮ ಪೆರ್ಮೆದ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ರು ಒಂಜಿ ಕತೆ ಚಿತ್ರಕಥೆ ಅಂಚನೆ ನಿರ್ದೇಶನ ಮಲ್ದಿನಂಚಿನ ನಾಯಕ ನಟ ಅದು ಅಭಿನಯ ಮಲ್ದಿನಂಚಿನ ಸೂಪರ್ ಹಿಟ್ ಕಾಮಿಡಿ ತುಳು ಫಿಲ್ಮ್ ಅವೇ ಸರ್ಕಸ್ ಮುಂದೆ ಬರ್ಪಿನ 22 ಮಗು ಮೂಜೇ ದಿನ ಬಾಕಿ ಉಂಟು ಬಂದಲ್ಲ ಕೆಲವೇ ಟಿಕೆಟ್ ಮಾತ್ರ ಬಾಕಿ ಬೇಗ ಬತ್ತ ಟಿಕೆಟ್ ಗೆತ್ತೊಂಡ್ಲೆ ಸರ್ಕಸ್ ಫಿಲ್ಮ್ ಎಂಜಾಯ್ ಮಲ್ಪಲೆ ಬಲೆ ಅಂಚನೆ ನಾವು ವಾಲ್ಟರ್ ಅನ್ನೆಲ್ಲ ಐಟೊಂಜಿ ರಡ್ಡು ಸೀಂಡ್ ಉಳ್ಳೇರಿಗೆ ಪಣೊಂದುಲ್ಲೇರು ತೂಕ ಅರಡನೆ ಬೋದು ಪಾತಿರ್ಗ ದಾದ ಬಂಡ್ಪೇರು ತೂಕ ಮುಂದೆ ಬರ್ಪಿನ 22 ಮಗು ಮರಪಚ್ಚಿ ಬಂದಲ್ಲ ಐತರದಾನಿ ದುಬೈದ 5 ಚಿತ್ರಮಂದಿರ ಸ್ಟಾರ್ ಗ್ಯಾಲರಿಯಾ ಆಲ್ರೆಡಿ ಫುಲ್ ಆತಂಡು ಅಂಡ ಉಂಡು ಸಾರ್ಜಾ ಸಾರಾ ಸೆಂಟರ್ ಉಂಡು ಇಬಿನ್ ಬಟೋಟಡ್ ಉಂಡು ರಡ್ಡು ಸಿನಿಮಾ ಮಂದಿರ ಉಂಡು ಅಂಚನೆ ಡ್ರ್ಯಾಗನ್ ಮಾರ್ಟ್ ನೋವಾ ಸಿನಿಮಾ ಉಂಡು ಬೇಗ ಬಲೆ ಟಿಕೆಟ್ ಗೆತ್ತೊನ್ಲೆ ಅಂಚನೆ ವಾಲ್ಟರ್ ದಾದ ಪಂಡ್ಪೇರು ಸರ್ಕಸ್ ತುಳು ಚಿತ್ರದ ಬಗ್ಗೆ ದಾದಪರ ಪಂಡ್ಪೇರು ಚೂರು ಪೊಡ್ತೊಂಡು ನಿಕ್ಲೆ ಗೊತ್ತಾಪಡು ಸೋಲ್ ಮೇಲು ಥ್ಯಾಂಕ್ ಯು. ಮಸ್ತ್ ಊರವ್ರನ್ನ ಪುಗರ್ತೆ ಪಡಿನಿಂಚಿನ ಮಾತಾಡಲು ಗೊತ್ತಿತ್ತಲಗನೆ ಪ್ರೈವೇಟ್ ಚಾಲೆಂಜ್ ಪಂಪಿನ ಒಂದು ಹಾಸ್ಯಮಯ ಕಾರ್ಯಕ್ರಮಡು ಅರವಿಂದ್ ಬೋಲಾರ್ ಅಂಚನೆ ಎನ್ನ ಮೋಕ್ಯದ ವಾಲ್ಟರ್ ಎಣ್ಣೆ ಒಂದು ಎಡ್ಡ ಕಾನ್ಸೆಪ್ಟ್ ರಡ್ಡು ಸೀಸನ್ ಆಲ್ರೆಡಿ ಮುಗಿತಾದು ಮುಂದೆ ಬರ್ಪಿನ 11ನೇ ತಾರೀಕಿಗೆ 3ನೇ ಸೀಸನ್ ಬರಂಡು ನಿಕ್ಲೇನು ತಿಳಿಪಾಯರುಳ್ಳೇರು ನನಲಾತ್ ಎಡ್ಡೆಡ್ಡ ಕಾರ್ಯಕ್ರಮ ಕೊರಿಯರುಳ್ಳೇರು ಒಂಜಿ ದೈಜಿ ವರ್ಲ್ಡ್ ಸಮೂಹ ಸಂಸ್ಥೆದ MD ಆಂಡಲ ಎಂಗ್ಲೊಟ್ಟಿಗೆ ದುಬೈಡ್ ಒಟ್ಟಿಗೆ ಕುಲ್ದು ಚಾ ಪಡೆದು ಒಂಜಿ ಮೋಕೆಡ್ ಇನಿಕ್ ರೂಪೇಶ್ ಶೆಟ್ಟಿನ ನಮ್ಮ ದುಬೈಡ್ ಒಂದು ಮೆಗಾ ಪ್ರೀಮಿಯರ್ ಶೋ ಅಂದೊಂದು ಒಂದೇ ಬರ್ಪಿನ ಸಂಡೇ 22ನೇ ತಾರೀಕಿಗೆ ಕೆಲವು 3 ದಿನ ಮಾತ್ರ ಬಾಕಿ ಉಂಟು, ಕೆಲವು ಟಿಕೆಟ್ ಮಾತ್ರ ಬಾಕಿ ಉಂಟು. ಐಟು ಒಂದು 2-3 ಸೀನ್ ಆರ್ಲ ಮಲ್ದೇರಿಗೆ ಪನ್ಪೇರು ದಾದೊಂದು ಬುರ್ದು ಕೊಡ್ಪಿದ್ದಾರೆ ಆಂಡ ಅವಳು ಬತ್ತದ ಪಿಕ್ಚರ್ ಬತ್ತೆ ತಗೊಂಡಿದ್ರು ವಾಲ್ಟರ್ನ ಎಂಜಿನ ಬರೋ ಸೀನ್ ಮಲ್ದೇರು ಎಂಜಿನ ಬರೋ ಸರ್ಕಸ್ ಮಲ್ದೇರು ಅಂತ ನಮ್ಮ ರೂಪೇಶ್ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪುಗ ದುಬೈಡ್ ಆಪಿನ ಮೆಗಾ ಪ್ರೀಮಿಯರ್ ಶೋಕು ಸರ್ಕಸ್ ಮಾತಿನ ತೂಕ ಬಂದು ವಾಲ್ಟರ್ನ ದಾದ ಅನ್ಪೇರಿಕೆ ವಾಲ್ಟರ್ ನಮಸ್ತೆ. ನಮಸ್ತೆ. ರಡ್ಮುಂಜಿ ಸೀನ್ ಇಡಿಜ್ಜಿ ಖಾಲಿ ರಡ್ಮುಂಜಿ ಡೈಲಾಗ್ ಮಾತ್ರ ಇಚ್ಚಪ್ಪ ಉಪ್ಪಾಡು ಅಲ್ಲಾತು ಏತು ಸೀನ್ ಬರ್ತಿಲ್ಲ. ಸರ್ಕಸ್ ದುಬೈಗೆ ಬರೋದುಂಟು. ರೂಪೇಶ್ ಶೆಟ್ರು ನಮ್ಮ ಬಿಗ್ ಬಾಸ್ ಕನ್ನಡದ ಬಿಗ್ ಬಾಸ್ ದ ರೂಪೇಶ್ ಶೆಟ್ರು ಗಿರಿಕೀಟದ ಬೊಕ್ಕ ಬಹುಶಃ ಒಂದು ಮಲ್ಲ ಎಕ್ಸ್ಪೆಕ್ಟೇಷನ್ ನಮ್ಮ ಮಾತ ತುಳು ಸಿನಿಮಾ ಪ್ಲೇಯರ್ಡ ಭಾರಿ ಮಲ್ಲ ಎಕ್ಸ್ಪೆಕ್ಟೇಷನ್ ಉಂಟು. ಅವು ದುಬೈಡ್ ಪ್ರೀಮಿಯರ್ ಆಪಿನ ಭಾರಿ ಸಂತಸದ ವಿಷಯ. ಮೇ 22ನೇ ತಾರೀಕಿಗೆ ದುಬೈಡ್ 4 ಥಿಯೇಟರ್ ಅಂಚನೆ ಶಾರ್ಜದ ಒಂಜಿ ಥಿಯೇಟರ್ ಈ ಪ್ರೀಮಿಯರ್ ಶೋ ಆವೊಂದುಂಡು ಐಟ್ ಒಂಜಿ ಥಿಯೇಟರ್ ಆಲ್ರೆಡಿ ಫುಲ್ ಆತ ಸ್ಟಾರ್ ಗ್ಯಾಲರಿ ಆಲ್ರೆಡಿ ಫುಲ್ ಆತ ನಾನು ಕೆಲವು ಟಿಕೆಟ್ ಮಾತ್ರ ಬಾಕಿ ಉಂಟು ಆಯ್ನಾತ ಬೇಗ ನಮ್ಮ ಮುಖ್ಯದ ಅರವಿಂದ್ ಬೋಳಾರ್ ಅಂಚೆ ನವೀನ್ ಪಡೀಲ್ ಬೊಕ್ಕ ಭೋಜರಾಜ್ ವಾಮಂಜೂರು ಈ ಮೊಕ್ಲೇನ ಸೂಪರ್ ತುಳು ಕಾಮಿಡಿ ಉಂಡು ಅಂಚನೆ ರೂಪೇಶ್ ಶೆಟ್ರನ್ನೆಲ್ಲ ಆ್ಯಸ್ ಎ ಹೀರೋ ಅವ್ರನ್ನ ಫುಲ್ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಉಂಡು. ಎಂಚ ಗೊತ್ತುಕೊಂಡ ಯಾನ್ಲ ಕೆಲವು ಸಮಯ ಶೂಟಿಂಗ್ ಇಡ್ಲ ಇತ್ತೆ ಮತ್ತು ಕೆಲವು ಡಬ್ಬಿಂಗ್ ಆನಾಗೆಲ್ಲ ಒಂಚೂರು ಕಂಡದ್ದು ತೂತೆ ಒಂದೇನು ದಯವಂಡ ಒಂದು ದೈಜಿ ಒಳ್ಳೆದ ಆಡಿಯೋ ವಿಜುವಲ್ ಸ್ಟುಡಿಯೋಡು ಡಬ್ಬಾತಿನಂಚಿನ ಮೂವಿ ಎನ್ನಲ್ಲ ಒಂಜಿ ಗೆಸ್ಟ್ ರೋಲ್ ಆದ ಉಳ್ಳೆ ನಿಗಳು ಮಾತಿರಲ್ಲ ಬಲೆ ಒಂದು ತುಳು ಚಿತ್ರರಂಗಕ್ಕೂ ತುಳು ಸಿನಿಮಾಕ್ಕೂ ನಮ್ಮ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಿನಿ ಮಂಡ ನಮ್ಮ ಮಾತಿರಲ್ಲ ವಿತ್ ಫ್ಯಾಮಿಲಿ ಥಿಯೇಟರ್ ಬರ್ತದ್ದು ತೂದು ನಿಕಲಿಕ್ಕೆ ಎಡ್ಡೆ ಅಂಡ ನಿಗಳು ಊರುಗ್ಲ ಫೋನ್ ಮಲ್ತು ಬಂಡ್ಲೆ ಬಂಡ ಜೂನ್ 23 ತಾರೀಕಿಗೆ ಊರುಡ್ಲ ರಿಲೀಸ್ ಆಪಿನೆಟ್ಟುಂಡು ಅಂಚನೆ ಮಿಡಲ್ ಈಸ್ಟ್ದ ಬೇತೆ ಕಂಟ್ರಿಗ್ಲ ರಿಲೀಸ್ ಆಪಿನೆಟ್ಟುಂಡು. ಯಾನ್ ರೂಪೇಶ್ ಅಣ್ಣಕ್ಕೆ ಅವ್ರನ್ನ ಸರ್ಕಸ್ಗೆ ಮಾತೆರೆಕ್ಲ ಆಲ್ ದ ಬೆಸ್ಟ್ ಮಾಡೋದು ಪುನಃ ನಮ್ಮ ಶೋಧನ್ ಪ್ರಸಾದ್ ಉಲ್ಲೇರು ಬೊಕ್ಕ ಸಂತೋಷ್ ಉಲ್ಲೇರು ಮಕ್ಕಳ ಮಾತ ಟೀಮ್ ಉಂಡು ಸಂಧ್ಯಾ ಕ್ರಿಯೇಷನ್ಸ್ ಟೀಮ್ ಉಂಟು ಒಂದು ಸಂಧ್ಯಾ ಕ್ರಿಯೇಷನ್ ನೆಟ್ವರ್ಕ್ ಟೀಮ್ ಪಂಡ ಐತ ಥ್ರೂಟ್ ಒಂದು ರಿಲೀಸ್ ಆಗುಂಡು ದುಬೈಡ್ ಅಂಚೆ ನಮ್ಮೊಟ್ಟಿಗೆ ರೂಪೇಶ್ ಶೆಟ್ಟಿಲ ಖುದ್ದು ಬತ್ತ ಫಿಲ್ಮ್ ತೂಪೇರು ಅಂಚೆ ಸ್ಪೆಷಲ್ ಒಂದು ಡಿನ್ನರ್ ಉಂಟು ಸಂದೀಪ್ ಶೆಟ್ಟಿನ ಫಿಶರ್ ಮ್ಯಾನ್ ಅಪ್ ಅಂದು ನಮ್ಮ ದುಬೈಡ್ ಮಸ್ತ್ ಪುದರ್ ಪಡ್ತೀನಿ